ನಮಸ್ಕಾರ. ಕರಾವಳಿ ಕಿಚನ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಗಹನ ಒಂತೆ ಕಮ್ಮಿಂಡು ಗಹನಗ ಹನಿಕಲು ಮಾತಿರ್ಲ ಈಗ ಬ್ಲೆಸ್ ಮಲ್ದಾರ್. ಥ್ಯಾಂಕ್ ಯು ಸೋ ಮಚ್. ಎನ್ನ ವ್ಲಾಗ್ಸ್ ಎಟ್ಟೆಡು ತೂಪಿನಾಗ್ಲೇಗೆ ಬಟ್ ಕೆಲವೊಂದು ಜುಲ್ಲ ಯಾನ್ ನೇನು ನಿಜವಾದ ತೆಪ್ಪೊಡು ನಿಜ್ಜಿ ಬಟ್ ಎಂಕುಂಡತೆ ಎಂಕ್ ಯಾನ್ ಮಾತೆಕ್ಲ ಸೈಲೆಂಟ್ ಕುಳ್ವೆ ಪಂಡ ಬಗ್ಗಿದವನಿಗೆ ಗುದ್ದು ಜಾಸ್ತಿ ಪನ್ನ ಎನ್ನ ಒಂಜಿ ಗಾದೆವು ಪಂಡ ನಮ ಏತ್ ಬಗ್ಗು ಆತ್ ನಮಕ್ ಪೆಟ್ಟುಪಾಡು ನಕ್ಲಿಪ್ಪುವೆರು ಅಂಚಿನ ಜನಕ್ಕಲು ಉಲ್ಲೇರು. ಯಾನ್ ಐಕೊಂಜಿ ಕ್ಲಾರಿಟಿ ಕೊರ ಎಂಕ್ ನೆತ್ತ ಬಗ್ಗೆ ಪಾತೆರನೆ ಇಷ್ಟ ಇಜ್ಜಿ ದಾಯ ಗೊತ್ತುಂಡು ಯಾನ್ ಎಂಚಂದ ಬಂದು ಹೆಂಗೆ ಗೊತ್ತುಂಡು ಎಂಕ್ ನಿಕ್ಲೆಗ್ ಕ್ಲಾರಿಟಿ ಕೊರೋಡು ಬಂದಿಜ್ಜಿ. ಎನ್ನ ಬ್ಯಾಡ್ ಕಮೆಂಟ್ ದಕ್ಲೆ ಬಂದ್ಬಿನಿ, ನಾನು ಬ್ಯಾಡ್ ಕಮೆಂಟ್ ಏರ್ ಮಲ್ದರ ಹಾಕ್ಲೆ ಬಂದ್ಬಿನಿ. ಯಾನ್ ನಿಕ್ಲೆಗ್ ಕೊಡೆದೇನೆ ವ್ಲಾಗ್ ಪಂತೇನೆ. ಯಾನ್ ಆಯ್ಕೆ ಜ್ವರ ಇಜ್ಜಾಂಡ್ ಆಯ್ಕೆ ಚಳಿ ಜಾಸ್ತಿ ಇತ್ತಂಡು. ಸೊ ಅಂಚದ ಆ ಚಳಿಕ್ ಮರ್ದು ಕಂಡ್ರೆ ಅದು ಪೋನಾಗ ಗಹನ್ ಪಂಡೆ ಅಮ್ಮ ಹೆಂಗೆ ಕೋರಿ ಸಾರು ಮಲ್ಪಲೇನು ಅವು ಕಾಮನ್ ಜೋಕ್ಲೆಗ್ ಕೋರಿ ತಿಂಡ್ರೆ ಆ್ಯಪಿನ. ಸೊ ಅಂಚದು ಯಾನ್ ಗೆತುಂಡೆ ಅನ್ ಕೋರಿ ಆಂಡ ಕರೆಂಟ್ ಇಜ್ಜಂಡ್ ಬಂದು ಅನ್ ಕೋರ್ದ ಕಚ್ಚಿಗೆ ಮಲ್ತಿಜ್ಜಿ ತಂದೂರಿ ಮಲ್ತೆ ಅಂತ ಪಂತೇನೆ. ತಂದೂರಿ ಮಲ್ತೆ ಬಟ್ ಎಂಕ್ಲೆ ತಿನ್ನರ ಇಜ್ಜಿ ದಯ ಪಂಡ ಗಹನಿಗೆ ಆ ಟೈಮ್ ಡಾಯ್ ಸರಿತೆ ನಿಕ್ಲೆ ಗೊತ್ತುಂಡು ನಿಕ್ಲೆ ಮೊಬೈಲ್ಗೆ ಏನೊಂದಿತ್ತೆ ಬೊಕ್ಕ ಮ್ಯಾಂಡೇಶನ್ ಮಲ್ತು ದೀತೆ ಆ ಟೈಮ್ ಡಾಯ್ ಸರಿತೆ. ಆಯ್ಗೆ ಜಾಸ್ತಿ ಪೈನ್ ಪಂಡ ಮಧ್ಯಾಹ್ನ ಎಂತ ಕೂರೊಂದು ಬತ್ತೆ ತಂದೂರಿ ಪೂರ ಆಯ್ ಬೊಕ್ಕ ಆಯ್ ಅಮ್ಮ ಜೆಪ್ಪೆ ಬಂದು ಜೆತ್ತಿನ ಆಯ್ಗೆ ಚಳಿ ಚೂರು ಜಾಸ್ತಿ ಆಂಡ್ ಯಾನ್ ಪಂಡೆ ಒಂದು ತಂದೂರಿ ಎಂಗುಲ್ ತಿಂದಿಜ ಅವು ಫ್ರಿಜ್ ಇಡ್ದಿಯ ಪಂಡು ಒಂಜೊಂಜಿ ಒಣಸಗೋಸ್ಕರ ಒಂಜೊಂಜಿ ತಿಂದ. ಬಟ್ ನಿಕುಲು ಐನೇ ಪತೊಂದು ನಿಕುಲು ಈತ್ ಮಲ್ಲ ಮಲ್ಪೆರ ಬಲ್ಲಿ ಅವೇನು ಒಂಜಿ ವಿಷಯನ ಗಹನ ಪಾಪ ಆಯ್ಕೇನು ಜೆ ಹಿಂಗೆ ನಾನ್ ವೆಜ್ ಬೋರ್ಡು ಪಂಡ ಪಂಡ ಆಯ್ಕೆ ನಾನ್ ವೆಜ್ ಇಷ್ಟ ಇಜ್ಜಿ ಮೀನಾಡು ಕೋರಿ ಆಡು ಆಯ್ಗೆ ಇಷ್ಟನೇ ಇಜ್ಜಿ ಆಯ್ ತಿನ್ಪುಜೆ ಆಯ್ ಕಮ್ಮಿ ತಿನ್ಪಿನಿ ಕಮ್ಮಿಲ್ಲ ಪಂಡ ಇಜ್ಜಿ ಆಯ್ ತಿನ್ಪುನೇ ಇಜ್ಜಿ ಪಂಡ ಎಂಕುಲೆ ಫೋರ್ಸ್ ಮಲ್ತು ಕೊರಡಾಪುಂಡು ತಿನ್ನು ಪಂಡು ಅಂಚದ ಆಯ್ಗೆ ನಾನ್ ವೆಜ್ ತಿಂದು ಜ್ವರ ಬೈದಿನ ಅತ್ತೆ ಬೊಕ್ಕ ಸಂಡೇ ಏಪಲ ಮಾಮೂಲಿ ಮಾತೆರ್ನಿಲ್ಲಲ್ಲ ನಾನ್ ವೆಜ್ ಮಲ್ಪೆರು ಎನ್ನ ಇಲ್ಲಲ್ಲ ಒಂಜಿ ಸ್ಪೆಷಲ್ ಅತ್ತೆ ಮಾತೆರ್ನಿಲ್ಲಲ್ಲ ನಾನ್ ವೆಜ್ ಮಲ್ಪೆರು ಅಂಚದ ಎಂಕುಲು ಪತ್ತೊಂಬತ್ತೀನಿ ಬೊಕ್ಕ ಯಾನ್ ಆಯ್ಗೆ ಹುಷಾರಿಚಿನ್ನ ತೂದು ಆಯ್ನ ದೀತೆ ಎಂಚನೆ ಫ್ರಿಜ್ ಉಂಡು ನಿಕುಲು ದ್ಯಾಗಿಂಚ ಈತಿಲ್ಯ ವಿಷಯ ನೀತ್ ಮಲ್ಲ ಮಲ್ಪೊರ ಒಂಜಿ ಪೊಂಜೋ ಪನೊಂದುಂಡು ಏನ ರಾಮ್ ಪ್ರಸಾದ್ ಆಚಾರ್ಯ ಯಾನ್ ವ್ಲಾಗ್ ಯಾನ್ ಪುದರ್ ಗೆಪ್ಪುಜಿ ಆಂಡಲ ಯಾನ್ ಇನಿ ಯಾನ್ ಹರ್ಟಾಣೆ ಸುಮಾರು ಎಂಕ್ ಏನ ಕೊಡಿ ಮರ್ದು ಕೊರೆ ಗೊತ್ತುಜಿಗೆ ಏರ್ ಪನ್ನಿ ಏನ್ ನಿಕುಲು ತೂತಾರ ಯಾನಗ್ ಕೊಡಿ ಮರ್ದು ಕೊರದಿನ ಚಿನ್ನದ ಮಾತ್ರೆ ಕೊರೋಡು ಹೆಂಗೆ ಗೊತ್ತುಂಡು ಈತೆಲ್ಲ ಒಂಜಿ ಪೆದ್ದದಿನಿ ಯಾನ್ ಎಂಕೆನ್ನ ಬಾಲೆಗೆ ಇಂಚಿನ ಕೊರಡು ಪಂಡ ಗೊತ್ತುಂಡು ಎಂಕ್ ಎಲ್ಲಿಯ ಬಾಲೆ ಹಿಡ್ದು ಈತ ಮಲ್ಲ ಮುಟ್ಟ ಯಾನೇ ಸಾಕ್ದೆ ನಿಕ್ಲೆಗೆ ಆತಂದು ಇತ್ತನ ನಿಕುಲು ಬತ್ತದ ಎಲ್ಲ ಇಲ್ಲ ಕುಲ್ಲೆ ಆಯ್ ಹುಷಾರಾಯನ ಇಟ್ಟ ತೂಲೆ ಬೊಕ್ಕ ಪೋಲೆ ಅಗತ್ಯ ಜಂಗ್ ಮುಲ್ಪ ಪಾತೆರ್ನ ಯಾನ್ ಬೊಕ್ಕ ಪಾತೆರೆ ಸುರ್ಮಲ್ತಂಡ ಬೊಕ್ಕ ಯಾನ್ ಪೂರ ಗೆಪ್ಪು ಯಾನ್ ಆತೆಂಗ್ ಗರ್ವ ಅರ್ಪುಂಡು ಎನ್ನ ಬಾಲೆದ ವಿಷಯ ಎನ್ನ ಬಾಲೆಗೆ ಅಂಕಿ ಇಂಚಿನ ಕೊರಡು ಪಂಡು ಗೊತ್ತುಂಡು ಕೂಡ ನಾನ್ ವೆಜ್ ತಿಂದು ಜಾಸ್ತಿ ಆಯ್ನಿ ಹೋಟೆಲ್ದ ಫುಡ್ ತಿನ್ನೋಡ್ಚಿ ನಿಕುಲು ಹೋಟೆಲ್ದ ಫುಡ್ ಯಾನ್ ಆಯ್ಗು ಕೊರ್ಪುಜವೆ ನಿಜವಾದ ಯಾನ್ ಹೋಟೆಲ್ ಫುಡ್ ಆಯ್ಗೆ ಕೊರ್ಪುನೇ ಇಜ್ಜಿ ಆಯ್ಗೆ ಪಂಡ ಆಯ್ಗೆ ದೋಸೆ ಇಷ್ಟ ಆಯ್ಗೆ ತುಪ್ಪ ದೋಸೆ ಸುಮಾರು ಇಷ್ಟ ಆಯ್ ಓಲ್ ಪೋಂಡಲ ಆಯ್ ತುಪ್ಪ ದೋಸೆ ತಿನ್ಪಿನಿ ನಿಜವಾದ ಯಾನ್ ಮುರಣ್ಣುಂಡತೆ ಪಾಪ ನಿಕ್ಲೆ ತುಲೆ ದಾಲ ಬಾಲೆ ತಿಂತಿಜಿ ನಿಕ್ಲೆ ಯೋಚನೆ ಮಲ್ಪಲೆ ದಾಲ ಬಾಲೆ ತಿಂತಿಜಿ ಅಪ್ಪು ಇರಗೆ ದಾದ ಬೋಡೊಂದು ಕೇನಾಗ ಅಮ್ಮ ಹಿಂಗೆ ರೊಟ್ಟಿ ಕೊರ್ಲೆ ರೊಟ್ಟಿದ ಸಾರು ಕೊರ್ಲೆ ಅಂತ ಆ ಟೈಮ್ ದಾಲ ತಿನ್ನದಿಪ್ಪನಾಗ ನಮಗ್ ಅವಿಂಜ್ ಕೇಂಡ ಬಂಜಿಗೆ ದಾಲ ಪೋಂಡ ನಮಕೆ ಖುಷಿಯತೆ ನಮಗೆ ಸಮಾಧಾನ ಅದು ಎಂಚೂರು ಪಾಪ ಬಾಲೆ ಕೇಂಡೆ ಯಾನ್ ಇತ್ತದ್ಲ ಕೊಡ್ಜಿ ಬಂಡ ಎಂಕವು ಬೇಜಾರತೆ ಅಂಚದ ಯಾನ ಈಗ ಆಸ್ಪತ್ರೆ ಪೋನಾಗ ಚೂರು ರೊಟ್ಟಿಲ ಕೋರಿ ಸಾರ್ಲ ಐ ಕೇರ್ನೆಕ್ ಪಾಡ್ದು ಕೊರ್ನಿ ಆತಿ ಬೇತೆ ದಾಲೆಜಿ ನಿಕುಲು ದಾಯಗ ಒಂಜಿ ಈತಿಲ್ಯ ವಿಷಯ ನೀತ್ ಮಲ್ಲ ಅಲ್ಪುರ ಎಂಕ ಅವು ಕೊಡಿ ಮಾಡ್ತದೆ ಎಂಕ್ ಭಯಂಕರ ಕೋಪ ಬರ್ತಡು. ಒಂದು ನಿಮಿಷ ತುಲಿ ಒಂದು ಕೊಡಿ ಮರ್ದ ಸುಮಾರು ಇತ್ತಂದು ತುಲಿ ಈ ತೋರಿದನು ಕೊಡಿ ಮರ್ದೊಂದು ಪಂಡ ಅವ್ರ ತಿಕ್ಕೊಂಡು ನಮಕ್ ಮೂಲ ಪಡುವಿದ್ರೇಡು ಐನ ಬಾಟ್ಲ್ ಕಂದು ದೀತೆ ಒಂದು ಗಂಗಸರದ ಮರ್ದು ಗೊತ್ತುಂಡು ನಿಕ್ಲೆ ಗಂಗಸರದ ಮರ್ದೊಂದು ಒಂದು ನಿಮಿಷ ಒಂದು ತುಲೆ ತಿಕೆಟ್ನೇ ಒಂದು ತುಲೆ ಚಿನ್ನದ ಮಾತ್ರೆ ತೋಜುನತೆ ನಿಕ್ಲೆಗೆ ಒಂದು ಯಾನ ಬ್ಯಾಡ್ ಕಮೆಂಟ್ ಏರ್ ಮಲ್ಪುರ ಅಕ್ಲೆಗ್ ಮಾತ್ರ ಯಾನ ಒಂದು ಶೇರ್ ಮಲ್ಪುರ ಎಂಕ್ ಅಗತ್ಯ ಇಜ್ಜಿ ಎನ್ನ ಯಾನ್ ಎಂಚ ಅಂತ ತೋಜ್ಪಾರ ಎಂಕ್ ಅಗತ್ಯನೇ ಇಜ್ಜಿ ಹೆಂಗೆ ಗೊತ್ತುಂಡು ಯಾನ್ ಎಂಚ ಬಂದು ಆಂಡ ಯಾನ್ ಕೆಲವೊಂದ್ಸಲಿ ಎಂಕ್ ಮಸ್ತ್ ಹರ್ಟ್ ಆಪುಂಡು ದಯ ಗೊತ್ತುಂಡೆ ಬಾಲೆಗ್ ಕೊರಂದೆ ತಿನ್ಪೇರು ಬಾಲೆಗ್ ನಾನ್ ವೆಜ್ ಕೊರಿಯರು ಅಂಚದ ಜ್ವರ ಜಾಸ್ತಿ ಅನ್ನಿಂದು ಕೆಲವರನ್ನ ಒಂಜಿ ಇದು ಇಪ್ಪುಂಡು ಪಂಡ ಏನ ಇಂಕ ಇಕ್ಕ ಪದನೆ ಓಡೆ ಬರೋಂದು ಇಜ್ಜೆ ಎಂಕ ಆತ್ ಗರ್ವ ಬರೋಂದುಂಡು ಪನ್ಪೇರು ಕೆಲವರು ಪಂಡ ಅಕಲ
ಪಾತೆರನೆ ಅಂಚ ಯಾನ್ ಯೋಚನೆ ಅನ್ಪುನಿ ಯಾನ್ ಏಪನ ಬತ್ತದ ಒಂಜಿ ವ್ಲಾಗ್ ಪಾಡ್ದು ಪೋಪೆ. ಯಾನ್ ಯೋಚನೆ ಮಲ್ಪುನಿ ಏಪನ ಬತ್ತದ ಒಂಜಿ ವ್ಲಾಗ್ ಪಾಡ್ದು ಪೋಪೆ ಆಂಡ ಮುಕುಲು ಯೋಚನೆ ಮುಕುಲು ಫ್ಯಾಮಿಲಿ ರೆಡಿ ಎಂಚ ಎಪ್ಪೇರು ಬಂಡೆ ಎಂಕ್ ಒಂಜಿ ಬ್ಯಾಡ್ ಕಮೆಂಟ್ ಬತ್ತದ ಮೂಜಿ ನಾಲ್ ಬಾಲಾಡಿ ಸಾವನ ಒಂಜಿ ಬರ್ಪ ಮೂಜಿ ನಾಲ್ ಐಕ್ ತಕ್ಕನೆ ಬೊಡಿತ್ತಿನ ಅವೇ ಕೆಟಗರಿ ಇದಾವ ಪೂರ ಅಂಚಾದ್ ಎಂಕ್ ಆಶ್ಚರ್ಯ ಆಪುಂಡು ಮಾರೆ ಎಂಚಿನ ಒಂಜಿ ಜನಗಳು ಲೇರ ಬಂದು ಎಂಕಂದ ಎತ್ತು ದೇ ಯೂಟ್ಯೂಬ್ಡು ಅಕ್ಲು ಎಂಕಂದ ಎತ್ತು ವ್ಲಾಗ್ಸ್ಗೆ ಎನ್ನ ವ್ಲಾಗ್ಸ್ಗೆ ಪಾಡು ನತ್ತಾಕುಲು ಬೇತೆ ವ್ಲಾಗ್ಸ್ಲ ಚೆಕ್ ಮಲ್ಪುನಾಗ ಅಕುಲು ಐಕ್ ಅಕ್ಲ ಉಲ್ಲ ಉಂಡು ರಾಯಬಾರಿ ಅಕಲ ಪೂರ ಅದಕ್ಕೋಸ್ಕರ ಪ್ಲೀಸ್ ಇಂಚ ಹಾರ್ಟ್ ಮಲ್ಪೋಡು ಚೀರೆಗ್ಲ ನಿಕ್ಲ ತುಲೆ ಒಂಜಿ ಮನಸ್ಸಿಗೆ ಬೇಜಾರು ಮಲ್ತಂಡ ಅವು ನಿಕ್ಲೆಗೆ ಯಾನೇ ನಿಕ್ಲೆ ಕೊರ್ಪಿನತ್ತೆ ನಿಕ್ಲೆಗೆ ಬೇತೆ ರೀತಿ ಇಡವು ತಿಕ್ಕೋದು ಪಣ ಕರ್ಮ ರಿಟರ್ನ್ಸ್ ಪನ್ಪೆರತ್ತೆ ಅಂಚಾದೆ ಪ್ಲೀಸ್ ಆಯ್ನಾತ್ ನಿಕುಲು ಹಿಂಗ ಯಾನ್ ಬೆಸ್ಟ್ ಅಡ್ವೈಸ್ ಏನು ಗೆತೋನ್ವೆ ತುಲೆ ಒರಿ ಪಣ್ಣೇರು ಸೋಂಕುದ ಮರ್ದು ಕೊರ್ಲೆ ಖಂಡಿತ ಯಾನ್ ಐನ್ ಯಾನ್ ಗೆತೋನ್ವೆ ಯಾನ್ ಎಡ್ಡೆ ರೀತಿ ಸ್ವೀಕರಿಸಾವೆ ಕೆಲವು ಪನ್ಪೇರು ಓಕೆ ನಬ್ಬುದಿಂಡ ಎಡ್ಡೆ ಓಕೆ ಐನ್ ಯಾನ್ ಗೆತೋನ್ವೆ ಅವು ಎಡ್ಡೆ ರೀತಿದ ಅಡ್ವೈಸ್ ಯಾನ್ ಗೆತೋನ್ವೆ ಎಡ್ಡೆ ರೀತಿದ ಅಡ್ವೈಸ್ ಏನು ಗೆತೋನ್ವೆ ನಿಗುಲು ಅರೆಗೆ ಪಂಡಕ್ಕೋ ಪಾರ್ಪುಡು ಬೇತೆನೇನು ಬೇರು ಅಂಚ ಇಂಚ ದಯಗೆ ಒಬ್ಬರ ದಯಗೆ ಏನು ಹಬ್ಬಿ ಬಂತೇರು ಇಕ್ಲ ರಿಪ್ಲೈ ಮಲ್ಪೋಡ್ಚಿ ಯಾನ್ ರಿಪ್ಲೈ ಮಲ್ಪರೆ ಪೋತಿಜಾನ ಒಂಜಿ ಕಮೆಂಟ್ ಇಲ್ಲ ಪಂಡ ಸುಮಾರು ದಿನದಿಂದ ಬರೋದುಂಡು ಬಟ್ ಯಾನ್ ರಿಪ್ಲೈ ಮಲ್ಪರೆ ಪೋತಿಜ ಅಧಿಕ ಪ್ರಸಂಗದ ದಯಪಂಡ ಹಿಂಗೆ ಬುಡ್ಚವು ಆಡ ಯಾನ್ ಎನ್ನ ಬಾಲೆಗೆ ದಾಲ ಕೊರ್ಪುಜೋರು ನಾನ್ ವೆಜ್ ತಿಂದೆ ಎಂಚಾಯ್ನಿ ಹೋಟೆಲ್ದ ಫುಡ್ ತಿಂದೆ ಎಂಚಾಯ್ನಿ ಪಂಡ ಐಕ್ಯಾನ್ ಕ್ಲಾರಿಟಿ ಕೊರ್ನಿ ಎನ್ನಡ್ದಲ್ಲ ಬೇಜಾರಾತನ ಸಾರಿ ಪ್ಲೀಸ್ ಅಂಚ ಮಲ್ಪರೆ ಪೂರ್ಚಿ ಏರಿಲ್ಲ ದಾಪುಜಿ ಹೆಂಗೆ ಗೊತ್ತುಂಡು ಎನ್ನ ಬಾಲ್ಯದ ಬಗ್ಗೆ ಏತು ಕೇರ್ ಮಲ್ಪೊಡು ಬಂದು ಎನ್ನ ಬಾಲೆಗೆ ತರಕಾರಿ ಕೊರಡು ಬಂದು ಗೊತ್ತುಂಡು ಫ್ರೂಟ್ ಕೊರಡು ಬಂದು ಗೊತ್ತುಂಡು ಕೊಜಬ್ ಕೊರಡು ಬಂದು ಗೊತ್ತು ಪೂರ ಗೊತ್ತುಂಡು ಯಾನ್ ಎನ್ನ ಬಾಲೆಗೆ ಯಾನ್ ಕೊರ್ಪೇವೆ ಈಗಲೇ ದಾಯ್ ಮಂಡೆ ವೆಚ್ಚ ಆತೆ ಜಸ್ಟ್ ವ್ಲಾಗ್ಸ್ ತೂಂದು ಬೋಲೆ ಹಿಂಗೆ ಸಪೋರ್ಟ್ ಮಲ್ತೊಂಬೋಲೆ ಪ್ಲೀಸ್ ಯಾನ್ ಬ್ಯಾಡ್ ಕಮೆಂಟ್ ದಕ್ಲೆ ಮಾತ್ರ ಬಂಪೇನಿ ಎನ್ನ ಎಡ್ಡೆ ಕವ ಸಬ್ಸ್ಕ್ರೈಬರ್ ಯಾನ್ ಏನು ನಮ್ಗೆ ಗೊತ್ತುಂಡೆ ಎಂಕ್ 100 ಜನ ಸಬ್ಸ್ಕ್ರೈಬರ್ ಎನ್ನ ವ್ಲಾಗ್ಸ್ ತುಂಡಲ್ಲ ಎಂಕ್ ಓಕೆ ದಯ ಗೊತ್ತುಂಡೆ ಅಕ್ಲೊಂದು ಎಡ್ಡೆ ಆಶೀರ್ವಾದ ಎಂಕ್ ತಿಕ್ಕಂಡ ಯಾವ ಈಗಲೇ ಎಂಚಿನ ಬೊಡ್ಚಂದಿನ ಕಮೆಂಟ್ ಎಂಕ್ ನಿಜವಾದ ಎಂಕ್ ಬೋಡೇರ್ನೆ ಬುಡ್ಚಿ ಅಂಚದು ಪ್ಲೀಸ್ ಎನ್ನ ಮಾತ ಸಬ್ಸ್ಕ್ರೈಬರ್ ನಕ್ಲೆ ಇಲ್ಲ ಎನ್ನಡ್ದು ಬೇಜಾರಾದ ಸಾರಿ ಬಟ್ ಎನ್ನ ಬಾಲ್ಯದ ಬಗ್ಗೆ ಎಂಕ್ ನಿಕುಲು ದಾಲ ಪನ್ಪುಂಡು ಬುಡ್ಚಿ ಎಂಕ್ ಎನ್ನ ಬಾಲ್ಯದ ಬಗ್ಗೆ ನಿಕುಲು ದಾಲ ಕಮೆಂಟ್ ಪಾಡ್ನನೇ ಬುಡ್ಚಿ ದಯಪಂಡ ಎನ್ನ ಬಾಲ್ಯದ ಬಗ್ಗೆ ಎಂಕ್ ಗೊತ್ತುಂಡು ಪ್ಲೀಸ್ ಅಂಚಾದ್ ಮಾತೆರೆಗ್ಲ ಯಾನೇನು ವ್ಲಾಗ್ಸ್ ಮಲ್ಪರೆ ಇಜ್ಜಾಂಡ್ ಆಂಡ ಅದಾದ ನಿಂಕ ಅವು ಹರ್ಟಾಂಡ್ ಮನಸ್ಸಿಗೆ ಬಾಲೆಗ್ ಕೊರ್ಪುಜರ್ ನಿಕುಲೆ ತಿನ್ಪಾರ ಈರೆ ತಿನ್ಪಾರ ಬಾಲೆಗ್ ನಾನ್ ವೆಜ್ ಕೊಡ್ತು ಈರೆ ಅಂಚಾಯ್ನಿ ಅಂಚ ಬರ ಪನ್ಪನಾಗ ಎಂಕ್ ಅವು ಎಂಕ್ ತಡ್ತೊಂಡ್ರೆ ತೀರುಜಿ ಐಕು ಬನ ಯಾನೊಂಜಿ ಅಪ್ಪ ಅದು ಹೆಂಗೆ ತಡ್ತೊಂಡ್ರೆ ತೀರುಜಿ ದಯಪಂಡ ಹೆಂಗೆ ಗೊತ್ತುಂಡು ಯಾನ್ ಎನ್ನ ಬಾಲೆಗ್ ದಾದ ಕೊರ್ಪೆ ಪಂಡ್ ಅಂಚ ಬಾಕಿದಕ್ಲೆಗ್ ಯಾನ್ ಬ್ಯಾಡ್ ಕಮೆಂಟ್ ಬುಡ್ದು ಎನ್ನ ಎಡ್ಡೆ ಸಬ್ಸ್ಕ್ರೈಬರ್ ಹಾಕ್ಲೆ ಬೇಜಾರಾದಿತ್ತನ ಸಾರಿ ಓಕೆ ಯಾನ್ ಎಲ್ಲಿದ ಬ್ಲಾಗ್ ತಿಕ್ವೆ ಬೈ.